ಎಂಕ್ಲು ಪಿದಾಡಿಯ ಎಲ್ಲ ಶಯ ಎಲ್ಲ ಮುಲ್ಪಾರ್ದು ಬೊಕ್ಕ ನಾನು ಆಡೆ ಉತ್ತನ ತೋಡಿಯತ್ತು ಜನ ಉಳ್ಳೇರನ್ ಗಾಡಿ ರೆಡಿ ಉಂಡು ಗಂಜಲ್ಲಿ ಎತ್ತೊಂದು ಉಳ್ಳೇರು ಎನ್ನ ಮಗೆ ತೂಜಂಡೆ ಶಾಲೆಡು ಆಯ್ಲೆ ಎತ್ತೊಂದು ಹೋಗಿ ಬಂಡ ನವರಾತ್ರಿ ಇತ್ತನೇ ಅಂಟವ್ರ ಮಸ್ತ್ ರಶ್ ಇಪ್ಪು ಅಲ್ಲಿ ಎತ್ತಿನೇಕ ಪೋಂಡೆ ಪೂಜೆ ಇಂಕ್ಲೆ ಗಂಜ ಇದಂಡೆ ಹೋಗಾರ್ పోదు ఆడే పోదాక ఇడి అనిపి ಎಂಕ್ಲು ಇತ್ತೆ ಮಲ್ಲ ಟೆಂಪಲ್ಗೆ ಎತ್ತೊಂದು ಬತ್ತ ನಿಕಲು ತೊಗೊಂಡು ಇಪ್ಪಾರ ಮುಲ್ಪ ಪಂಡ ಅಕ್ಲು ಬೇಗ ಬತ್ತಿಪ್ಪೇರಿ ಎಂಕ್ಲು ಚೂರು ಲೇಟ್ ಅಂಡು ಪಂಡ ಬಾಲೆಗೆ ನುಪ್ಪು ಕೊಟ್ಟಿದವರ ಅಕ್ಲು ಬೇಗನೆ ಬರೋಡು ಹಾಕೊಂಡು ಅಂಚ ಎಂಕ್ಲು ಒಂಜಿ ಪೂಜೆದ ಟೈಮ್ ಹಿಡ್ದು ದುಮ್ಮು ಪೋತ ಪಂಡ 12 ಗಂಟೆ ಆ ಒಂದು ಬತ್ತನಿ ಎಂಕ್ಲು ಇಡೆ ಎತ್ತನಾಗ ಇತ್ತೆ ಎಂಕ್ಲು ಟೆಂಪಲ್ಗೆ ಇಡೆ ಎತ್ತಿಯ ನಿಕಲು ತೊಗೊಂಡು ಇಪ್ಪಾರು ಎಂಕ್ಲು ಎತ್ತದ ರಿಕ್ಷಾ ಜಾತದ ಇತ್ತೆ ದೇವಸ್ಥಾನ ಉಲಾಯಿಗೆ ಪೋಂದುಲ್ಲ ಅಂಡ ಮಸ್ತ್ ಜನ ಉಳ್ಳೇರಿನಿ ಪಂಡ ನವರಾತ್ರಿದ ಟೈಮ್ ಆಯ್ನ ಹಿಡ್ದವರ ಅಂಚ ಜನ ಮಸ್ತ್ ಉಳ್ಳೇರು ನವರಾತ್ರಿ ಟೈಮ್ಡು ದೇವಸ್ಥಾನ ಪೂರ ಜಾಸ್ತಿ ಜನ ಬರ್ಪೇರು ಅಂಚ ಬೊಕ್ಕ ನವರಾತ್ರಿ ಟೈಮುಡು ದಿನ ತೋಡೊಂದು ಇಜ್ಜಿ ಪನ್ಪೇರೈತೆ 9 ದಿನ ನವರಾತ್ರಿ ಇಪ್ಪುಂಡು ಆ ಟೈಮುಡು ಎಂಚಿನ ಒಂದು ದೇವಸ್ಥಾನ ಕೊರ್ಪುಂಡಲ್ಲ ದಿನ ತೋಡೊಂದು ಇಜ್ಜಿ ಎಂದು ಪನ್ಪೇರು ಯಾನ ಮುಲ್ಪ ಅರ್ಧ ಮುಟ ವೀಡಿಯೋ ಮಲ್ತೆ ಪಂಡ ಉಲಾಯಿ ಪೋದಾಯಕ ವೀಡಿಯೋ ಮನ್ಪರೆ ಬಲ್ಲಿಂದು ಉಂಡು ಅಲ್ಪ ಬೋರ್ಡೋಡು ಬರೀತಿರು ಮಲ್ಲ ದೇವಸ್ಥಾನ ಪೋಯಿನಾಕ್ಲಿಗೆ ಪ್ರತಿಯೊರೆಗ್ಲ ಗೊತ್ತಿಪ್ಪು ಅಂಡ ಮಲ್ಲ ದೇವಸ್ಥಾನ ಪೋಂದಿನಾಕ್ಲಿ ಏರ್ಲ ಇಜ್ಜೇರು ನೆನಪು ಮಾತೆರ್ಲ ಪೋಯಿನಾಕ್ಲಿ ಆದಿಪ್ಪು ಮಲ್ಲ ದೇವಸ್ಥಾನಕ್ಕೂ ನಮ್ಮ ಕೇರಳ ರೀತಿನಾಗಲು ಪಕ್ಕ ಕರ್ನಾಟಕದಕ್ಕಳು ಹೆಚ್ಚಿನಾಗಲು ಪೋದಿಪ್ಪರ ಸಾಧ್ಯ ಹೆಚ್ಚಿ ಎನ್ನ ವೀಡಿಯೋಸು ಜಾಸ್ತಿ ಕರ್ನಾಟಕದಕ್ಕಳು ತೋನುಲ್ಲಾರಂದ ಮಂಡದು ಮಾತ್ರ ಇಂಚ ವೀಡಿಯೋ ಮಂತದ್ದು ಚೂರು ಎದುರ್ದಂದೇನು ಮಾತ್ರ ಇಂಚ ವೀಡಿಯೋ ಮಂತೊಂದು ಪೋನುಲ್ಲೆ ಪಂಡ ಹಿಡ್ದೋಕ ಎಂಕ್ಲಿಗೆ ವೀಡಿಯೋ ಮನ್ಪುನ ರೂಲ್ಸ್ ಇಜ್ಜಿ ಅಲ್ಪ ಪಂಡ ಬೋರ್ಡುಲ ಪಾಡ್ದಿರು ವೀಡಿಯೋ ಮನ್ಪರೆ ಇಜ್ಜಿ ಪಂಡದು ಅಂಚನೆ ಎಂಕ್ಲು ರಸೀದಿ ಮನ್ಪರೆ ಕೌಂಟರ್ಗೂ ಪೋಂದುಲ್ಲ ಮುಲ್ಪ ತೋನಿಪರೆ ಎಂಕ್ಲು ಮುಲ್ಪ ಉಲಾಯಿ ಪೋದಾನಾಗ ಅಲ್ಪ ಭಜನೆ ಅವಂದಿತ್ತನಂಚ ಆ ವೀಡಿಯೋ ನಾನು ಮಂತನೆ ಆತನಾಗ ಭಜನೆ ಸ್ಟಾಪ್ ಅಂಡು ಮುಲ್ಪ ಭಾರತನ ಬಾಲಿಗೆ ನುಪ್ಪು ಕೊರಿಯರೆ ಇಂಚ ಪುಲ್ಲದೇರು ಪಂಡ ರೆಡಿ ಮಾಡ್ತೀರು ಪಂಡ ಮಾತೆರ್ಲ ಒಂಜಿ ಆಜಿ ಸೆಟ್ಟದಾನ ಇತ್ತೇರು ಇಂಚನೆ ಫಸ್ಟ್ ಎಲ್ಲ ಹಸ್ಬೆಂಡ್ ಐಡ್ದೊಕ್ಕ ಮಾಮ ಮಾಮಿ ಎಂಕ್ಲು ಇಂಚಿಡ್ದು ಒಂಜಿ 7 ಜನ ಬೋದಿತ್ತ ಅಕ್ಲ ಹಂಚಿಡ್ದು ಅಕ್ಲಿಗಂತ ಜನ ಬತ್ತಿತ್ತೇರು ಅಂಚಂದು ಅಲ್ಲ ಅಮ್ಮ ಅಂಚನೆ ಮಾತೆಲ್ಲಂದು ಅಲ್ಲ ಮಾಮಿ ಐದೊಕ್ಕಲ್ಲ ಮಾಮ ಐದೊಕ್ಕ ಅಪ್ಪ ಅಂಚ ಪೂರ ಮಾತೆಲ್ಲ ಮುಲ್ಪ ಬಾಲಿಗೆ ಚೀಪೆ ಪಂಡ ಒಣಸ ಮನ್ಪುನಾತು ಮಲ್ಲ ಆತಜಿ ಬಾಲೆ ಅಂಚ ಪಾಯಸ ಇಟ್ಟು ಪಾಡ್ದಿಪ್ಪೇರು ಅಂಚ ಪಾಯಸನು ಚೂರು ಬಾಯಿಗೆ ನಾಕೊಂದುಲ್ಲ ಮಾತೆಲ್ಲ ಪೂರ ಡೀಟೇಲ್ ಅದು ಏನು ಪನೀರ ಬೋಪುಜಿದಾಯಿ ಪಂಡ ಅಲ್ಲ ವೀಡಿಯೋ ನಿಕ್ಲು ಮಾತೆಲ್ಲ ತೂದಿಪ್ಪರು ಅಲ್ಲ ವೀಡಿಯೋ ಅಲ್ಲ ಏನಾರು ದುಂಬೆ ಪಾಡ್ದಲ್ಲಿ ಏನು ಚೂರು ಲೇಟ್ ಬಂತೆ ಅಲ್ಲ ಬಾಯಿನ ಪಾಡ್ನೇರು ದೊಕ್ಕ ಏನು ಪಾಡ್ನೊಂದು ಬೊಕ್ಕ ಹಿಂಗೆ ಎಡಿಟ್ ಅನ್ಬಿಡ ಚೂರು ಲೇಟ್ ಅಂಡ್ ಅಂಚ ಏನು ಸ್ವಲ್ಪ ಲೇಟ್ ಮಾಡೋನೊಳ್ಳೆ ಅಲ್ಪದ ವಿಶೇಷ ಎಂಚ ಪಂಡದ ಪೂರ ಹಾಲು ಅಲ್ಲ ವೀಡಿಯೋಡು ಪಾಡ್ದುಲ್ಲಾಲು ನಿಕ್ಲು ಪೂರ ಜನ ತೂದಿಪ್ಪಾರು ಇಂದು ಮೈತನನ ಬೊಡಿದಿ ಹಿಂಗೆ ಬಾಲೆ ಇಂದದನ್ನ ಕೊಂಡಾಟಂಡು ಬಾಲೆಗೆ ಕೊರ್ಪುಣ ಒಂಜಿ ಖುಷಿ ಅಂಚ ಅವೇನೊಂಜಿ ಚೂರು ವೀಡಿಯೋ ಮಾಡ್ತಾನೆ ಏನು ಪಾತೆರ್ನಾಗ ಜೋರು ತಿಳ್ತಿ ಬಾಲೆ ಇಂಕ ಖುಷಿ ಅನ್ಪಂಡ ಎನ್ನ ವಾಯ್ಸ್ಲ ಜೋರು ಬಾಲೆಡ ಪಾತೆರ್ನ ಬಾಲೆಗೆ ಕೊಂಚ ಖುಷಿ ಅಂಡು ಅಂಚ ಒಂಜಿ ಖುಷಿ
baca baca wanas dulu lah yang keluar wanas kan itu wanas ada pura mau puntu dah इंक्लू रिटर्न टेंपल पिदारिया ಭಾರತಿನಕ್ಕೂ ಬೇಗ ಹೋಗ್ತೀರ ಇಂಕ್ಲೆಗೆ ಅಂಗಡಿಗೆ ಕೆಲವು ಪರ್ಚೇಸ್ ಮಾಡ್ಪರತ್ತೆ ನಾವೇನು ವೀಡಿಯೋ ಅನ್ಪರೆ ಆಯ್ತು ಬತ್ತ ಭಾರತಿನ ಬಾಲೆಗೆ ಉಪ್ಪು ಕೊಡ್ತು ಅಂಚ ಬೊಕ್ಕ ಅಂಗಡಿ ಪ್ರಪೋದಿತ್ತಾವಳು ವೀಡಿಯೋ ಅನ್ಪರೆ ಆಯ್ತು ಚೈತೆ ವೀಡಿಯೋ ಅನ್ನ ಆಯ್ತೇವೆ ಮಂದಿರವರ ಪೊರೆ ವೀಡಿಯೋನು ಮುರಾನಿ ಅಪ್ಲೋಡ್ ಮಾಡ್ತದೆ ತೋದಿಪ್ಪಾರು ಅಂಚ ಇನಿ ಮತ್ತೆ ಭಾರತಿನ ಬಾಲ್ಯದ ವೀಡಿಯೋ ನಮಗೆ ತೊಗೊಂಡು ಬರ್ತಾರೆ ಐಟೆ ಏನೋ ಲಾಸ್ಟ್ ಇದು ಅಂಗಡಿಗೆ ಓಡೆಲ್ಲ ಪೋತುಜಿ ಅಂಚಂದು ವೀಡಿಯೋ ಮಾಡ್ತದಿತ್ತೆ ಬೊಕ್ಕ ಏನು ಅಂಗಡಿಗೆ ಪೋತಾಯ್ಕ ಅಲ್ಪ ಇಂಕು ದಾದ ಮಾತದೆ ತೊಂಡೆ ಅಂದು ಪಂಡ ಶ್ರೇಯಕ್ಕೆ ಸುಮಾರು ಒಂಜಿ 4-5 ಫೋಟೋಸ್ ಪೂರ ದೆತ್ತ ಇಂಕಲು ತುಕ್ಕ ಒಂಜಿ ವೀಡಿಯೋ ಅನ್ಪರ ನಾವೆಲ್ಲ ವೀಡಿಯೋ ಅಂತ ಪಾಡು ಒಂಚಿನ ಫೋಟೋಸ್ ದೆತ್ತ ಅಂದು ಸೂಪರ್ ಒಂದು ಫೋಟೋಸ್ ಪೂರ ಬೊಕ್ಕ ದೀಪ ಎಣ್ಣೆ ಇಪ್ಪ ಅಂದಿನಿ ಎಣ್ಣೆ പൊടിച്ച് നിങ്ങൾ ತೂದಿಪ್ಪಾರ ಆನ್ಲೈನ್ ಹೆಚ್ಚಿನಕ್ಲ ಇಲ್ಲಾಡೆ ಅದೇದಿಲ್ಲ ಇಪ್ಪಾರು ಒಂದು ನೀರು ಮೈತನಾಗ ದೀಪ ಕೊಡ್ತನು ಪಂಡ ಅವು ಒಂಥರ ಬ್ಯಾಟ್ರಿ ಆಗಿಪ್ಪೋಯ್ತು ಉಳ್ಳಾಯಿ ಲೈಟ್ದು ಲೆಕ್ಕ ಆಮೇಲೆ ಒಂಜಿ ಎಡ್ಡೆ ತೋಜರೆ ಅಣ್ಣ ಖಾಲಿ ಅವೇನೇ ಕೊಡ್ತಾವ ನಮ್ಮ ಮಣ್ಣದ ದೀಪಲ ನಮ್ಮ ಕೊಡ್ತಾವ ಅದಕ್ಕೋಸ್ಕರ ಒಂದು ಬಣ್ಣ ಒಂಜಿ ಎಡ್ಡೆ ಒಂಜಿ ಸ್ಪೆಷಲ್ ಆದ ತೋಜಾಡು ಪಂಡತೆ ಒಂಜಿ ಏತನ ಐನು ದೀಪ ಹೊತ್ತೊಂದು ಇದೆ ಐನು ದೀಪಗು ಏನು 100 ರೂಪಾಯಿ ಕೊಡ್ತೇನೆ 100 ರೂಪಾಯಿದ ದೀಪ ಇದೆ ಅವು ಬಾಕ್ಸದ ತೊಂಡ 250 ಪಂಡೇರು ಕಾತು ಬೋಡ್ಚಿ ಪಂಡ ಹಿಂಗಳ ಮಣ್ಣದ ದೀಪ ಮಸ್ತ್ ಉಂಡು ನಾನು ದೀಪಾವಳಿ ಬರ್ತೇನೆ ನನಗೆ ಗೊತ್ತುಂಡು ಮಾತಿರಲಿಲ್ಲ 2 ತಾರೀಕು 31 ಸ್ಟಾರ್ಟ್ ಆಪುಂಡು ದೀಪಾವಳಿ ತೋಡು ದೀಪಾವಳಿಗೆ ಇಲ್ಲಡೆ ಪೋಡುಂದುಲ್ಲೆ ಇಲ್ಲಡೆ ಪೋಂಡ ಖಂಡಿತ ವೀಡಿಯೋಸ್ ಬರ್ಕೊಂಡಿಕ್ಲೆಗೆ ಒಂದು ಗ್ಯಾರಂಟಿ ಗೊತ್ತುಂಡು ಪಂಡ ದೀಪಾವಳಿ ಒಂಜಿ ಮಿಸ್ ಪಂಡ ಪಂಡ ಇಂಕ್ಲ ಮುಲ್ಪ ದೀಪಾವಳಿ ಗಮ್ಮತ್ತಿಜ್ಜಿ ಲಕ್ಷ್ಮೀ ಪೂಜೆ ಗಮ್ಮತ್ತು ಉಂಡು ಆತೆ ಪಂಡ ಮಲ್ಲ ಗ್ರ್ಯಾಂಡ್ ಇಜ್ಜಿ ಅನ್ನ ಸಿಂಪಲ್ ಆದ ಇಂಕು ಲಕ್ಷ್ಮೀ ಪೂಜೆ ಮನ್ಪ ಬೊಕ್ಕ ಬಲ್ಯೇಂದ್ರ ಪೂಜೆ ಪೂರ ಇಂಕುಲೆನ್ನ ಉಡ್ಡೆ ಅನ್ಪು ಅಂಚ ಸರಿ ಫ್ರೆಂಡ್ಸ್ ಅಪ್ಪಾಗ ಯಾನು ಈ ವಿಡಿಯೋನ ಇಡೆಗೆ ಎಂಡ್ ಮಾಡ್ತೆ ನೆಕ್ಸ್ಟ್ ತುಕ ದೀಪಾವಳಿ ಅವು ಇನ್ನೊಂದು ಪೂರ ಬರ್ಕೊಂಡು ಐತ ವೀಡಿಯೋ ಖಂಡಿತ ನಿಕ್ಲೆಗೆ ಬರ್ಕೊಂಡು ಪಂಡ ಮಸ್ತ್ ಎಂಕ್ ಮಸ್ತ್ ಜನ ಡೈಲಿ ವ್ಲಾಗ್ ಮನ್ಪ್ಲೆ ಪಣಂದುಲ್ಲಾರೆ ಅಣ್ಣ ಬುಲ್ಪುಲ್ ಹಾಕಿದ್ದು ಬಿಸಿ ಇಪ್ಪೆ ಮಸ್ತ್ ಬಿಸಿ ಇಪ್ಪೆ ಬೇಲೆದ ನಡುಟ್ಟು ಇಂಟು ವೀಡಿಯೋ ಅನ್ಕರೆ ಚೂರು ಕಷ್ಟ ಅವನಂದ್ರೆ ಅಂಚ ಅಂಗಡಿದೆಲ್ಲ ವೀಡಿಯೋ ಮಾಡ್ತು ಪಾದ ಕಾಣಿದ್ದೆ ಅವಳು ಇಂಕ ಅವಳು ಇಜ್ಜೆ ಸೂಕ ಟ್ರೈ ಮಾಡ್ಪೇನು ಆಯ್ನಾತು ವೀಡಿಯೋಸ್ ಕೂಡ ಪಾಡ್ಯಾರೆ ದಿನೋಲ ಪಾಡ್ಯಾರ 5 ಜನ ವಾರದ ಒಂದು ವೀಡಿಯೋ ಪಾಡ್ಯಾರ ಅಂದಲ್ಲ ನಾನು ಅಂತೆ ಅಂಚನೆ ಕೆಲವರಿಗೆ ಎನ್ನ ವೀಡಿಯೋ ಕೆಲವರು ಪಣಂದುಲ್ಲಾರ ಎನ್ನ ವೀಡಿಯೋ ತಿಕ್ಕುಜೆಂದು ಪಂಡ ನಿಗ್ಲು ಎನ್ನ ವೀಡಿಯೋಗು ಇದು ವೀಡಿಯೋ ತೂದಾಯಕ ಸಬ್ಸ್ಕ್ರೈಬ್ ಅಂತದಾಯಕ ಐಟು ಒಂದು ಬೆಲ್ ಬಟನ್ ಬರ್ಕೊಂಡು ಬೆಲ್ ಬಟನ್ಗೆ ಹಾಲ್ ಒಂದು ಕೊಡಲೆ ಅಪ್ಪಾಗ ಯಾನು ಪಾಡ್ನೆ ಒವ್ವೇ ವೀಡಿಯೋ ಇತ್ತನಲ್ಲ ನೀಕ್ಲಿಗೆ ಒಂದು ಪಾಡ್ಲೆಕ್ಕನೆ ತಿಕ್ಕೊಂಡು ಓಕೆ ಅಂಚನೆ ಮಾತಿರಲಿಲ್ಲ ಎನ್ನ ವೀಡಿಯೋಸ್ನ ಶೇರ್ ಮಾಡ್ಕೊಳ್ಳಿ ಇಂಕ ಸಪೋರ್ಟ್ ಮಾಡ್ಕೊಳ್ಳಿ ಕಂಡದು ಏನ ನಿಕ್ಲಿಲ್ಲ ಮಾತಿರಡಲ್ಲ ಕೇಳೋದಿಲ್ಲ ಇಂಕ ಪಂಡ ಇದು ವ್ಯೂಸ್ ಅಂತಂತೆ ಒಂಜಿಂಜಿಟ್ಟು ಜಾಸ್ತಿ ಒಂಜಿಂಜಿಟ್ಟು ಕಮ್ಮಿ ಅಂಚ ಅವನೊಂದು ಐನಾತು ಏನು ಸಬ್ಸ್ಕ್ರೈಬರ್ನ ಆಡೋ ವ್ಯೂಸ್ ಆಡು ಜಾಸ್ತಿ ಆಡೋದು ಇನ್ನೊಂದಿಲ್ಲ ಸರಿಯಪ್ಪಾಗ ನಾನು ನೆಕ್ಸ್ಟ್ ವೀಡಿಯೋ ತಿಕ್ಕಾಗ ಅದೇ ಮಾತಿರಗಳೇನ ಓಕೆ ಬಾಯ್ ಟೇಕ್ ಕೇರ್